Hi friends, ನಮ್ಮ ಉಬಾರ್ಡುಲ್ಲ ಉಬಾರ್ಡು ತುಲೆ ದೇವಸ್ಥಾನ ತುಲೆ ಮಹಾತೋಬರ್ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನ ಉಬಾರ್ ಉಬಾರ್ಡುಲ್ಲ ತುಲೆ ದೇವಸ್ಥಾನ ತುಲೆ ಪಿದೈದ ಸಿ ಎಂದು ಇದೊಂದು ಉಲಾಯಿ ಉಲಾಯಿದ ದೇವರನ ಗರ್ಭಗುಡಿ ಗರ್ಭಗುಡಿ ಒಂದು ಸಹಸ್ರಲಿಂಗೇಶ್ವರ ದೇವರು ಒಂದು ದೇವರನ ಬಲಿ ಅಂತುಂಡು ಅವರು ಸಹಸ್ರಲಿಂಗೇಶ್ವರ ದೇವರನ ಬಲಿ. ಮಹಾಗಣಪತಿ ದೇವರು, ಮಹಾವಿಷ್ಣು ದೇವರು, ಮಹಾಕಾಳಿ ದೇವಸ್ಥಾನ ಐತ ಪಿದೈದ ಮುಖಮಂಟಪ ಉಲಾಯಿ ಇಂದೆ ಮಹಾಕಾಳಿ ಅಪ್ಪೆ ಮಹಾಕಾಳಿ ದೇವರು ಮಹಾಕಾಳಿ ಮಹಾಕಾಳಿ ಒಂದು ಉಬಾರದ ದೇವಸ್ಥಾನದ ಬಾರಿ ಮಲ್ಲ ನಂದಿ ನಂದಿ ಬಸವ ಬಸವ ಬಾರಿ ಮಲ್ಲ ಬಸವ ಉಂಡು ತುಲೆ ಉಬಾರದ ಮಲ್ಲ ಬಸವ ಅವು ಈ ಸರ್ತಿ ಏರ ಡೊನೇಟ್ ಕೊರ್ ನಾವು ಅಡಿಗೆ ಹೊಸತ್ತು ಬಸವ ನಂದಿ ನಿಲಯ ನಂದಿ ನಿಲಯ ಬಸವ ಮಲ್ಲ ಬಸವ ಬಾರಿ ಮಲ್ಲ ಉಂಟು. ನಾಗದೇವರ್ನ ಕಟ್ಟೆ ಇಂದು ಉಬಾರ್ದ ಕುಮಾರಧಾರೆ ನೇತ್ರಾವತಿ ನೇತ್ರಾವತಿ ನದಿ ನದಿ ಉಂಡ ಶುದ್ಧ ಶುದ್ಧ ರಡ್ಡು ನದಿ ಸಂಗಮ ಆಪುನ ಪ್ಲೇಸ್. ಅಂಚನೆ ಈ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಈಗ ತಿಪ್ಪುಲೆ ಸಂತೆ ಸತ್ಯ. ನಾನ next the episode ತಿಕ್ಕಿಗ. Bye friends.